ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾದುಂಡು 31/3/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 18/1/91 ವರ್ತಮಾನ ಸಮಯ ಪ್ರಮಾಣ ವೈರಾಗ್ಯ ವೃತ್ತಿನಿ ಇಮರ್ಜಿ ಮಲ್ತೊಂದು ಸಾಧನದ ವಾಯುಮಂಡಲವನ್ನು ಮಲ್ಪುಲಿ. ಇನಿ ಸ್ನೇಹದ ಸಾಗರ ಬಾಪ್ತಾದ ತನ್ನ ಅತಿ ಸ್ನೇಹಿ ಜೋಕುಲೊಟ್ಟಿಗೆ ಮಿಲನ ಮಲ್ತೊಂದುಲ್ಲೇರು. ಇನಿತ್ತ ದಿನ ವಿಶೇಷ ಸ್ನೇಹದ ದಿನವಾದುಂಡು. ಅಮೃತ ವೇಳೆರ್ದು ಪತದು 4 ಕಡೆ ಜೋಕುಲು ಸ್ನೇಹದ ಅಲೆಟ್ ತೇಲೊಂದುಲ್ಲೇರು. ಪ್ರತಿಯೊಂಜಿ ಬಾಲ್ಯದ ಹೃದಯದ ಸ್ನೇಹ ಹೃದಯ ರಾಮ ಬಾಬನ ಕೈತಲು ಮುಟ್ಟುದುಂಡು. ಬಾಪ್ತಾದ ಸಹ ಮಾತ ಜೋಕುಲ್ನ ಸ್ನೇಹದ ಪ್ರತಿಕ್ರಿಯೆಯಾದ ಸ್ನೇಹ ಅಂಚನೆ ಸಮರ್ಥತನದ ವರದಾನನು ಕೊರನುಲ್ಲೇರು. ಇನಿತ್ತ ದಿನನು ಬಾಪ್ತಾದ ಯಜ್ಞದ ಸ್ಥಾಪನೆಡು ವಿಶೇಷ ಪರಿವರ್ತನೆದ ದಿನ ಬಂದು ಪನ್ಪೇರು. ಇನಿತ್ತ ದಿನ ಬ್ರಹ್ಮ ಬಾಬಾ ಗುಪ್ತ ರೂಪಡು ಬ್ಯಾಕ್ ಬೋನ್ ಪಂಡ ಬೆರಿಸಾಯದು ತನ್ನ ಜೋಕ್ಲಿನ ಸಾಕಾರ ರೂಪಡು ವಿಶ್ವದ ವೇದಿಕೆದ ಮಿತ್ತು ಪ್ರತ್ಯಕ್ಷ ಮಲ್ತೇರು. ಆಯ್ನಿರ್ದವರ ಈ ದಿನನು ಜೋಕುಲ್ನ ಪ್ರತ್ಯಕ್ಷತೆದ ದಿನ ಪಂದು ಪನೊಡಾಪುಂಡು. ಸಮರ್ಥ ದಿನ ಪಂದು ಪನೊಡಾಪುಂಡು. ವಿಲ್ ಪವರ್ ಪಂಡ ದೃಢತೆದ ಶಕ್ತಿ ಕೊರ್ಪುನ ದಿನ ಪಂದು ಪನೊಡಾಪುಂಡು. ಬ್ರಹ್ಮ ಬಾಬಾ ಗುಪ್ತ ರೂಪೋಡು ಕಾರ್ಯ ಮಲ್ತೊಂದುಲ್ಲೇರು. ಬೇತೆಯಾದತ್ತು ಜೊತೆಟೆ ಉಳ್ಳೇರು. ಕೇವಲ ಗುಪ್ತ ರೂಪೋಡು ಮಲ್ಪವೊಂದುಲ್ಲೇರು. ಈ ಅವ್ಯಕ್ತ ದಿನತ ಜೋಕುಲ್ನ ಕಾರ್ಯನು ತೀವ್ರ ಗತಿಟ್ಟು ಕನಪುನಂಚಿನ ದಿನವಾದುಂಡು. ಇತ್ತೆಲ ಸಹ ಪ್ರತಿಯೊಂಜಿ ಬಾಲ್ಯದ ಛತ್ರಛಾಯೆಯಾದ ಪಾಲನೆದ ಕರ್ತವ್ಯ ಮಲ್ತೊಂದುಲ್ಲೇರು. ಎಂಚ ಅಪ್ಪ ಜೋಕುಲಿಗೆ ಛತ್ರ ಛಾಯೆಯಾದುಪ್ಪಲು ಅವೇ ರೀತಿ ಅಮೃತ ವೇಳೆರ್ದು ಪತದು ಬ್ರಹ್ಮ ಬಾಬಾ 4 ಕಡೆತ ಜೋಕುಲ್ನ ಲಾಲನೆ ಪಾಲನೆ ಮಲ್ತೊಂದುಪ್ಪೇರು. ಸಾಕಾರಡು ನಿಮಿತ್ತ ಜೋಕುಲಾದುಲ್ಲೆರಾಂಡ ಭಾಗ್ಯ ವಿಧಾತ ಬ್ರಹ್ಮ ಅಪ್ಪೆನ ಪ್ರತಿಯೊಂಜಿ ಬಾಲ್ಯದ ಭಾಗ್ಯನು ತೂದು ಜೋಕುಲ್ನ ವಿಶೇಷ ಶಕ್ತಿ ಸಾಹಸ ಉಮ್ಮಂಗ ಉತ್ಸಾಹದ ಪಾಲನೆ ಮಲ್ಪೇರು. ಶಿವಬಾಬಾ ಅಂತೂ ಜೊತೆಟೇ ಉಳ್ಳೇರು ಆಂಡ ವಿಶೇಷ ಬ್ರಹ್ಮನ ಪಾಲನೆದ ಪಾತ್ರ ಉಂಡು. ಇನಿತ್ತ ದಿನ ಭಾಗ್ಯ ವಿಧಾತ ಬ್ರಹ್ಮ ಪ್ರತಿಯೊಂಜಿ ಬಾಲೆಗುಲ ವಿಶೇಷ ಸ್ನೇಹದ ರಿಟರ್ನ್ ಪಂಡ ಬದಲಾದ ವರದಾನದ ಭಂಡಾರನು ಭಂಡಾರಿಯಾದ ಪಟ್ವೇರು. ವಾ ಜೋಕುಲು ಏತ ಅವ್ಯಕ್ತ ಸ್ಥಿತಿಡು ಸ್ಥಿತರಾದಿತ್ತದು ಮಿಲನ ಮಲ್ಪೇರು. ಆ ಪ್ರತಿಯೊಂಜಿ ಬಾಲೆಗುಲ ವಾ ವರದಾನ ಬೋಡು ಅವು ಸಹಜವಾದ ಪ್ರಾಪ್ತಿಯಾಪುಂಡು. ವರದಾನದ ಓಪನಾಯನ ಭಂಡಾರವಾದುಂಡು. ಏರು ಬೋಡಾಂಡಲ ಏತು ಬೋಡಾಂಡಲ ಆತು ಪ್ರಾಪ್ತಿ ಮಲ್ತೊನ್ನ ಶ್ರೇಷ್ಠ ದಿನವಾದುಂಡು. ಸಹಜ ವರದಾನದ ಉಡುಗೊರೆ ಸ್ನೇಹದ ರಿಟರ್ನ್ ಆದುಂಡು. ಅಂಚಂದು ಉಡುಗೊರೆಡು ಪರಿಶ್ರಮ ಮಲ್ಪುನ ಅವಶ್ಯಕತೆ ಉಪ್ಪುಜಿ ಸಹಜವಾದ ಪ್ರಾಪ್ತಿಯಾಪುಂಡು. ಉಡುಗೊರೆನು ನಟ್ಟೊಡುಂದಿಜ್ಜಿ ಸ್ವತವಾದ ಪ್ರಾಪ್ತಿಯಾಪುಂಡು. ಪುರುಷಾರ್ಥೊಡ್ದು ವರದಾನದ ಅನುಭೂತಿ ಪ್ರಾಪ್ತಿಯಾಪುಂಡು. ಬೇತೆ ಪಾತೆರಾದುಂಡು ಆಂಡ ಇತ್ತೆದ ದಿನ ಬ್ರಹ್ಮ ಅಪ್ಪೆ ಸ್ನೇಹದ ರಿಟರ್ನ್ ವರದಾನನು ಕೊರ್ಪೇರು. ಇನಿತ್ತ ದಿನ ಮಾತೆರ್ಲ ಸಹಜ ವರದಾನ ಪ್ರಾಪ್ತಿಯಾಪುನ ಅನುಭೂತಿ ಮಲ್ಪೇರು. ಇತ್ತೆಲ ಸಹ ಸತ್ಯ ಹೃದಯದ ಸ್ನೇಹದ ರಿಟರ್ನ್ ವರದಾನದ ಪ್ರಾಪ್ತಿ ಮಲ್ಪೊಲಿ. ವರದಾನನು ಪ್ರಾಪ್ತಿ ಮಲ್ಪುನ ಸಾಧನವಾದುಂಡು ಹೃದಯದ ಸ್ನೇಹ. ಒಲ್ಪ ಹೃದಯದ ಸ್ನೇಹ ಉಂಡು. ಆ ಸ್ನೇಹ ಇಂಚಿನ ಖಜಾನೆಯಾದುಂಡು. ವಾ ಖಜಾನೆದ ಮೂಲಕ ಬಾಪ್ತಾದನ ಮೂಲಕ ಇಂಚಿನ ಬೋಡಾಂಡಲ ಅವಿನಾಶಿ ವರದಾನನು ಪ್ರಾಪ್ತಿ ಮಲ್ತುನೊಲಿ. ಈ ಸ್ನೇಹದ ಖಜಾನೆ ಪ್ರತಿಯೊಂಜಿ ಬಾಲ್ಯದ ಕೈತಲು ಉಂಡೆ. ಸ್ನೇಹದ ಖಜಾನೆ ಉಪ್ಪುನ ಕಾರಣನೇ ಮುಟ್ಟುದುಪ್ಪೆರತ್ತೆ. ಸ್ನೇಹ ಒಯ್ತೊಂದು ಬೈದುಂಡು ಪಂಡ ಆಕರ್ಷಣೆಯಾದ ಕನೈದುಂಡು. ಅಂಚಿನೆ ಸ್ನೇಹಡು ಉಪ್ಪುನವು ಮಸ್ತ್ ಸಹಜವಾದುಂಡು. ಪುರುಷಾರ್ಥದ ಪರಿಶ್ರಮ ಮಲ್ಪೊಡಿಂದಿಜ್ಜಿ ದಯಪಂಡ ಸ್ನೇಹದ ಅನುಭವ ಪ್ರತಿಯೊಂಜಿ ಆತ್ಮಗುಲ ಆದುಪ್ಪುಂಡು. ಕೇವಲ ಇತ್ತೆ ಪರತಿನಂಚಿನ ವಾ ಸ್ನೇಹ ಹೊತ್ತುಂಡು. ಒಂತೆ ಅಲ್ಪ ಒಂತೆ ಮುಲ್ಪ ಈ ಪರತಿನಂಚಿನ ಸ್ನೇಹನು ಒರಿಯಾಗ ಜೋಡಣೆ ಮಲ್ತೊಂದುಲ್ಲೇರು ಪಂಡ ಜೋಡಿಸಾದರು. ದೇಪಂಡ ಸುರುಕು ಬೇತೆ ಬೇತೆ ಸಂಬಂಧ ಇತ್ತು. ನಿತ್ಯ ಒರಿಯಡ ಸರ್ವ ಸಂಬಂಧ ಉಂಡು. ಐಡ್ದವರ ಸಹಜವಾದ ಸರ್ವ ಸಂಬಂಧಲು ಒರಿಯನೊಟ್ಟಿಗೆ ಆಯ್ನಿರ್ದವರ ಪ್ರತಿಯೊರ್ಲ ಪನ್ಪೇರು ಎನ್ನ ಬಾಬಾ. ಸ್ನೇಹ ಏರ್ನೊಟ್ಟಿಗೆ ಉಪ್ಪುಂಡು. ಎನ್ನೊಟ್ಟಿಗೆ ಮಾತೆರ್ಲ ಪನ್ಪೇರತ್ತೆ ಎನ್ನ ಬಾಬಾ ಅತ್ತಂಡ ದಾದಿಯರ್ನ ಬಾಬಾ ಆದುಲ್ಲೆರೆ, ಮಹಾರಥಿಯರ್ನ ಬಾಬಾ ಆದುಲ್ಲೆರೆ, ಮಾತೆರ್ನಲ ಬಾಬಾ ಆದುಲ್ಲೆರತ್ತೆ. ಇನಿತ್ತ ದಿನ ಏತು ಸರಿ ಪ್ರತಿಯೊಂಜಿ ಜೋಕುಲು ಹೃದಯರ್ದು ಎನ್ನ ಬಾಬಾ ಪಂದು ಪಣ್ತಾರೆ.
ಮಾತೆರ್ಲ ಎನ್ನ ಬಾಬಾ ಪಂದು ಪಂಡ್ಲೆ ಆತ್ಮಿಕ ವಾರ್ತಾಲಾಪ ಮಲ್ತಾರು ಅತ್ತೆ ಇಡೀ ದಿನ ಎಂಚಿನ ಮಲ್ತಿದ್ದಾರೆ. ಸ್ನೇಹದ ಪುಷ್ಪನು ಬಾಪ್ತಾದಾಗ ಅರ್ಪಣೆ ಮಲ್ತಿದ್ದಾರೆ. ಬಾಪ್ತಾದನ ಕೈತಲ್ ಮಸ್ತ್ ಎಡ್ಡೆಡ್ಡೆ ಸ್ನೇಹದ ಪುಷ್ಪ ಮುಟ್ಟೊಂದುಂಡು. ಸ್ನೇಹ ಅಂತೂ ಮಸ್ತ್ ಎಡ್ಡೆ ಅದುಂಡು. ಇತ್ತೆ ಬಾಪ್ತಾದ ಪನ್ಪೇರು ಸ್ನೇಹದ ಸ್ವರೂಪನು ಸಾಕಾರಡು ಇಮರ್ಜ್ ಮಲ್ಪಲೆ ಪಂಡ ಪ್ರತ್ಯಕ್ಷ ಮಲ್ಪಲೆ ಇಂದು ಅದೊಂದು ಸಮಾನಾಪನವು. ಇತ್ತೆ ಈ ಸಮಾನಾಪನ ಲಕ್ಷ ಅಂತೂ ಮಾತೆನ ಕೈತಲುಂಡು. ಇತ್ತೆ ಸಾಕಾರಡು ಈ ಲಕ್ಷಣಲು ತೋಜಿದು ಬರಡು. ಒವ್ವೇ ಬಾಲೆನು ತೂಂಡಲ ಏರ್ಲ ತಿಕ್ಕುಂಡಲ ಸಂಬಂಧ ಸಂಪರ್ಕಡು ಬರ್ಪಿರು ಅಕಲಿಗೆ ಈ ಲಕ್ಷಣಲು ತೋಜುಡು. ಇಂದು ಅಂತೂ ಪರಮಾತ್ಮ ಬಾಬನಂಚಿನ ಬ್ರಹ್ಮ ಬಾಬನ ಗುಣವಾದುಂಡು. ಇದು ಜೋಕುಲ್ನ ಚೆಹರೆ ಬೊಕ್ಕ ಚಲನೆರ್ದು ತೋಜಡು. ಮೊಕಲ್ನ ಕಣ್ಣುಲು ಮೊಕಲ್ನ ಪಾತ್ರ ಮೊಕಲ್ನ ವೃತ್ತಿ ಅಂಚಿನ ಪ್ರಕಂಪನಲು ಭಿನ್ನವಾದುಂಡು ಪಂದು ಅನುಭವ ಮಲ್ಪೋಡು. ಮಧುಬನಕು ಬರ್ಪೆರು ಪಂಡ ಬ್ರಹ್ಮ ಬಾಬಾ ಕರ್ಮ ಸಾಕಾರಡು ಪುನಃ ಕಾರಣ ಭೂಮಿಡು ತಪಸ್ಸು ಕರ್ಮ ಅಂಚಿನ ತ್ಯಾಗದ ಪ್ರಕಂಪನಲು ಸಮಾವೇಶಾಪನ ಕಾರಣ ಈ ಸಂಸಾರ ಭಿನ್ನವಾದುಂಡು ಪಂಡು ಸಹಜ ಅನುಭವ ಆಪುಂಡು. ದಯಪಂಡ ಬ್ರಹ್ಮ ಬಾಬಾ ಅಂಚಿನ ವಿಶೇಷ ಜೋಕುಲ್ನ ಪ್ರಕಂಪನರ್ದು ಅಲೌಕಿಕವೈನ ವಾಯುಮಂಡಲ ತಯಾರಾದುಂಡು. ಇಂದೇ ರೀತಿ ವಾ ಜೋಕುಲು ಒಲ್ಪೆತ್ತುಂಡಲ ಒವ್ವೇ ಕರ್ಮ ಕ್ಷೇತ್ರೊಡಿತ್ತುಂಡಲ ಪ್ರತಿಯೊಂಜಿ ಬಾಲೆರ್ದು ಬಾಬನ ಸಮಾನ ಗುಣ ಕರ್ಮ ಅಂಚನೆ ಶ್ರೇಷ್ಠ ವೃತ್ತಿದ ವಾಯುಮಂಡಲ ಅನುಭವಡು ಬರಡು. ಇಂದಕ್ಕೆ ಬಾಪ್ತಾದ ಪನ್ಪೆರು ಬಾಬನ ಸಮಾನಾಪನವು ಪಂದು ಇಡೆ ಮುಟ್ಟಗಲ ಬಾಬನ ಸಮಾನಾವಡ ಆಪುಂಡು ಪನ್ಪುನ ವಾ ಸಂಕಲ್ಪ ಉಂಡು. ಆ ಸಂಕಲ್ಪ ಇತ್ತೆ ಚೆಹರೆ ಅಂಚನೆ ಚಲನೆಡು ತೋಜಡು. ಏರು ಮಾತ ಸಂಬಂಧ ಸಂಪರ್ಕಡು ಬತ್ತುಂಡಲ ಅಕಲ್ನ ಹೃದಯರ್ದು ಈ ಆತ್ಮ ಬಾಬನ ಸಮಾನಾದುರ್ಲೇರು ಪನ್ಪುನ ಶಬ್ದ ಪಿದೈ ಬರಡು. ಮಧ್ಯ ಮಧ್ಯಡು ತೆಮ್ಮ ಬರ್ಪುಂಡು. ಇನಿ ಮೈಕ್ ಸರಿ ಇಜ್ಜಿ ಮಿಲನ ಅಂತೂ ಮಲ್ಪೊಡತ್ತೆ ಮೊಕಲು ಸಹ ಮೈಕ್ ಆದುರ್ಲಿರತ್ತೆ. ಈ ಮೈಕ್ ನಡಪಂದಿತ್ತಂಡ ಈ ಮೈಕ್ ಸಹ ಕೆಲಸಗೂ ಬರ್ಪುಜಿ ಒವ್ವೇ ತೊಂದರೆ ಇಜ್ಜಿ. ಇದು ಸಹ ಹವಾಮಾನದ ಫಲವಾದುಂಡು. ಅಂಚಂದು ಇತ್ತೆ ಮಾತು ಜೋಕ್ಲೆರ್ದು ಈ ಪ್ರತ್ಯಕ್ಷತೆಯನ್ನು ಇಷ್ಟ ಮಲ್ಪೇರು. ಎಂಚ ವಾಣಿದ ಪಂಡ ಶಬ್ದದ ಮೂಲಕ ಪ್ರತ್ಯಕ್ಷತೆ ಮಲ್ಪರು ಪಂಡ ವಾಣಿದ ಪ್ರಭಾವ ಬೂರುಂಡು. ಐರ್ದುಲ ಹೆಚ್ಚ ಪ್ರಭಾವ ಗುಣ ಬೊಕ ಕರ್ಮರ್ದು ಬೂರುಂಡು. ಪ್ರತಿಯೊಂಜಿ ಬಾಲೆದ ಕಣ್ಣರ್ದು ಮೊಕಲ್ನ ಕಣ್ಣಡು ಒವ್ವ ವಿಶೇಷತೆ ಉಂಡು ಪನ್ಪುನ ಅನುಭವ ಆವಡು. ಸಾಧಾರಣ ಅನುಭವ ಆವಂದೆಪ್ಪಡು ಅಲೌಕಿಕ ಆದುರ್ಲೆರು. ಅಕಲ ಮನಸ್ಸುಡು ಈ ರೀತಿ ಎಂಚಾಂಡು ಪಂಡ ಎಂಚಾಂಡಲ ಓಲ್ಪೊಡ್ದ ಆಂಡಲ ಪನ್ಪುನ ಪ್ರಶ್ನೆಲು ಬರಡು. ಸ್ವಯಂ ಸಹ ಯೋಚನೆ ಮಲ್ಪಡು ಅಂಚನೆ ಮಲ್ಪುನಕುಲು ಏರು ಪಂದು ಕೇನಡು. ಎಂಚ ಇತ್ತೆದ ಸಮಯಡು ಸಹ ಓವಾಂಡಲ ಎಡ್ಡೆ ವಸ್ತುನು ತುಯ್ಯಡ ಇನ್ನೇನು ಮಲ್ಪೇರು ಏರು ಪನ್ಪುನ ಪ್ರಶ್ನೆ ಮನಸ್ಸುಡು ಬರ್ಪುಂಡು. ಇಂದೇ ರೀತಿ ತಮ್ಮ ಬಾಬನ ಸಮಾನಾಪನ ಸ್ಥಿತಿತ ಮೂಲಕ ಬಾಬಾ ಪ್ರತ್ಯಕ್ಷತೆ ಮಲ್ಪುಲೆ. ಇತ್ತೆತ್ತೆ ಮಸ್ತ್ ಆತ್ಮಲು ಈ ಸಾಕಾರ ಸೃಷ್ಟಿಡು ಈ ವಾತಾವರಣಡು ಎತ್ತುಂಡಲ ಸಹ ಈ ರೀತಿ ಒವ್ವೇ ಆತ್ಮ ಆಯ್ರೆ ಸಾಧ್ಯವನೇ ಪಂದು ಯೋಚನೆ ಮಲ್ಪೇರು. ನಿಕುಲು ಅಕಲಿಗೆ ಇನ್ನೇನು ಪ್ರತ್ಯಕ್ಷರು ತೊಜ್ಪಲೆ ಆಯ್ರೆ ಸಾಧ್ಯ ಅಂಚನೆ ಎಂಕುಲ ಆದುಲ್ಲ. ಇತ್ತೆತ್ತೆ ಪ್ರತ್ಯಕ್ಷ ಪ್ರಮಾಣನು ಹೆಚ್ಚ ನಂಬುವೆರು. ಕೇನ್ನೆರ್ದುಲ ಜಾಸ್ತಿ ತೀಯರ ಇಷ್ಟ ಮಲ್ಪೇರು ಅಂಚಂದು 4 ಕಡೆ ಏತ್ತು ಜೋಕುಲುಲ್ಲೇರು. ಪ್ರತಿಯೊಂಜಿ ಬಾಲೆ ಬಾಬನ ಸಮಾನ ಪ್ರತ್ಯಕ್ಷ ಪ್ರಮಾಣರಾದು ಬುಡಿಯೆರಡು ತೆರಿಯೊಣ್ಣವು ಅಂಚನೆ ನಂಬುನೆಟ್ಟು ಪರಿಶ್ರಮ ಆದುಪ್ಪುಜಿ. 5 ಬೊಕ್ಕ ತಮ್ಮ ಪ್ರಜೆ ಮಸ್ತ್ ಬೇಗ ಬೇಗ ತಯಾರಾದು ಬುಡ್ಪುಂಡು. ಪರಿಶ್ರಮ ಸಮಯ ಕಡಿಮೆ ಬೊಕ್ಕ ಪ್ರತ್ಯಕ್ಷ ಪ್ರಮಾಣ ಅನುಭವ ಮಲ್ಪುನೆರ್ದು ಪ್ರಜೆತ ಸ್ಟ್ಯಾಂಪ್ ಬೂರೊಂದು ಪೋಪುಂಡು. ನಿಕುಲು ರಾಜರಾಣಿ ಆಪುನಕುಲು ಆದುಲ್ಲರು ಅತ್ತೆ ಬಾಪ್ತಾದ ಒಂಜಿ ಪಾತೆರದ ಮಿತ್ತು ಕುಡ್ಡ ಗಮನನು ಕನಪವಂದುಲ್ಲೇರು. ವರ್ತಮಾನ ವಾಯುಮಂಡಲದ ಅನುಸಾರ ಮನಸ್ಸುಡು ಹೃದಯಡು ಈ ವೈರಾಗ್ಯ ವೃತ್ತಿಡು ಇಮರ್ಜಿ ಮಲ್ತೊನ್ಲೆ. ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆಗಳ ಫಲೆ ಪ್ರವೃತ್ತಿಡು ಪಡು ಸೇವಾ ಕೇಂದ್ರಡು ಪಡು ಒಲ್ಪನೆ ಪಡು ಸ್ಥೂಲ ಸಾಧನ ಪ್ರತಿಯೊರಿಗಳ ಕೊರಡಾಪುನು. ತಿನಿಯರೆ ಪರಿಯರೆ ಅಂಚನೆ ಒರಿಯರೆ ಸಾಧನ ಇಜ್ಜಂದೆಪ್ಪುನಂಚಿನ ಒವ್ವೇ ಜೋಕುಲಿಜ್ಜಿ. ಬೇಹದ್ದದ ವೈರಾಗ್ಯ ವೃತ್ತಿಡು ಇತ್ತೊಂದು ಬೋಡಾಪುನ ಅವಶ್ಯಕತೆ ಸಾಧನಲು ಮಾತರ್ನಲ ಕೈತಲುಂಡು. ಒಂಜಿ ವೇಳೆ ಎರಗಾಂಡಲ ಇಂದೆತ್ತ ಕೊರತೆ ಇತ್ತುಂಡ ಅಕಲ್ನ ಜೋಕುಲಟಿಗೆ ಎತ್ತಂಡ ಆಲಸ್ಯದ ಕಾರಣವಾದುಂಡು. ಬಾಕಿ ಡ್ರಾಮಾ ಅನುಸಾರ ಬಾಪ್ತಾದ ತೆರಿಯೊಂದೇರು ಅವಶ್ಯಕ ಸಾಧನ ಮಾತರ್ನ ಕೈತಲು ಉಂಡು. ಎಂಚಿನ ಮಾತ ಅವಶ್ಯಕ ಸಾಧನ ಉಂಡು ಅವು ಅಂತೂ ನಡತುದೇ ನಡಪೊಡಾಪುಂಡು. ಆಂಡ ಕೆಲವೊಂಜಿ ಕಡೆ ಅವಶ್ಯಕತೆ ಇರ್ದುಲ ಹೆಚ್ಚ ಸಾಧನಲುಂಡು. ಸಾಧನೆ ಪಂಡ ತಪಸ್ಸು ಕಡಿಮೆ ಉಂಡು ಅಂಚನೆ ಸಾಧನದ ಪ್ರಯೋಗ ಮಲ್ಪುನವು ಅತ್ತುಂಡ ಮಲ್ಪವನವು ಜಾಸ್ತಿ ಉಂಡು. ಐನೆರ್ದವರ ಬಾಪ್ತಾದ ಇನಿ ಬಾಬನ ಸಮಾನಾಪುನ ದಿನ ತನಿ
ವಿಶೇಷ ಅಂಡರ್ಲೈನ್ ಮಲ್ತೊಂದುಲ್ಲೆರ್. ಸಾಧನದ ಪ್ರಯೋಗದ ಅನುಭವ ಮಸ್ತ್ ಮಲ್ತುದರ್. ಎಂಚಿನ ಮಾತ ಮಲ್ತುದರೋ ಅವು ಮಾತಲ ಎಡ್ಡೆ ಮಲ್ತುದರ್. ಇತ್ತೆ ಸಾಧನೆಯನ್ನು ಹೆಚ್ಚ ಮಲ್ಪುನವು ಪಂಡ ಬೇಹದ್ದದ ವೈರಾಗ್ಯ ವೃತ್ತಿನ ಕನವನ್ಲೆ. ಬ್ರಹ್ಮ ಬಾಬಾನ ತುಯ್ಯರು ಅಂತಿಮ ಗಳಿಗೆ ಮುಟ್ಟಲು ಜೋಕ್ಲಿಗೆ ಸಾಧನ ಮಸ್ತ್ ಕೊರಿಯರು. ಆಂಡ ಸ್ವಯಂ ಸಾಧನದ ಪ್ರಯೋಗದ್ದು ದೂರ ಎತ್ತೇರು. ಇತ್ತಿನಲ ಸಹ ದೂರ ಒಪ್ಪುನವು ಇಂದಕ್ಕೆ ಪನೋಡಾಪುಂಡು ವೈರಾಗ್ಯ. ಆಂಡ ಎಂಕಲ್ನ ಕೈತಲ ಎಂಚಿನಲ ಇಜ್ಜಿ ಬೊಕ್ಕ ಎಂಕಲೆಗಂತೂ ವೈರಾಗ್ಯ ಉಂಡು. ಎಂಕುಲಂತೂ ವೈರಾಗ್ಯ ಯಾದುಲ್ಲ. ಇದು ಎಂಚ ಆಯ್ರ ಸಾಧ್ಯ. ಈ ಪಾತರಂತೂ ಬೇತೆಯಾದುಂಡು. ಮಾತಲ ಇತ್ತುಂಡಲ ಸಹ ಜ್ಞಾನ ಬೊಕ್ಕ ವಿಶ್ವ ಕಲ್ಯಾಣಕಾರಿ ಭಾವನೆರ್ದು ಬಾಬನು ಸ್ವಯಂನು ಪ್ರತ್ಯಕ್ಷ ಮಲ್ಪುನ ಭಾವನೆರ್ದು ಇತ್ತೆ ಸಾಧನದ ಬದಲಾದು ಬೇಹದ್ದದ ವೈರಾಗ್ಯ ವೃತ್ತಿ ಪಡ್. ಎಂಚ ಸ್ಥಾಪನೆದ ಆದಿಡು ಸಾಧನಗಳು ಕಡಿಮೆ ಇಜ್ಜಂಡು. ಆಂಡ ವೈರಾಗ್ಯ ವೃತ್ತಿದ ಭಟ್ಟಿಡು ಬೂರ್ದಿತ್ತಂಡು. ಈ 14 ವರ್ಷವ ತಪಸ್ಸನ್ನು ಮಲ್ತಿರು ಅಲ್ಪ ಬೇಹದ್ದದ ವೈರಾಗ್ಯ ವೃತ್ತಿದ ವಾಯುಮಂಡಲ ಇತ್ತಂಡು. ಬಾಪ್ತಾದ ಇತ್ತೆ ಮಸ್ತ್ ಸಾಧನವನ್ನು ಕೊಡ್ತೇರು. ಇತ್ತೆ ಸಾಧನದ ಹೂವೇ ಕೊರತೆ ಇಜ್ಜಿ. ಅಂಡ ಮಾತ ಇತ್ತುಂಡಲ ಸಹ ಬೇಹದ್ದದ ವೈರಾಗ್ಯ ಉಪ್ಪಡು. ವಿಶ್ವದ ಆತ್ಮದ ಕಲ್ಯಾಣದ ಪ್ರತಿಲ ಸಹ ಈ ಸಮಯ ಈ ವಿಧಿತ ಅವಶ್ಯಕತೆ ಉಂಡು. ದಯಪಂಡ 4 ಕಡೆ ಇಚ್ಛೆಲು ವೃದ್ಧಿಯಾವುದುಂಡು. ಇಚ್ಛೆದ ವಶ ಆತ್ಮಲು ತೊಂದರೆಡುಲ್ಲೆರು. ಭಲೆ ಪದಮಾಪತಿ ಆದುಲ್ಲೆರ ಅಂಡ ಆಕುಲು ಸಹ ಇಚ್ಛೆರ್ದು ತೊಂದರೆಡುಲ್ಲೆರು. ವಾಯುಮಂಡಲುಡು ಆತ್ಮದ ತೊಂದರೆದ ವಿಶೇಷ ಕಾರಣ ಈ ಹದ್ದದ ಇಚ್ಛೆಲಾದುಂಡು. ಇತ್ತೆ ನಿಕುಲು ತಮ್ಮ ಬೇಹದ್ದದ ವೈರಾಗ್ಯದ ವೃತ್ತಿದ ಮೂಲಕ ಆತ್ಮಲ ಸಹ ವೈರಾಗ್ಯ ವೃತ್ತಿನ ಪರಡಲೆ. ನಿಕುಲ್ನ ವೈರಾಗ್ಯ ವೃತ್ತಿದ ವಾಯುಮಂಡಲದ ಹೊರತು ಆತ್ಮಲು ಸುಖಿ ಶಾಂತ ಆಯರೆ ಸಾಧ್ಯ ಇಜ್ಜಿ. ತೊಂದರೆದು ಬಿಡುಗಡೆಯರೆ ಸಾಧ್ಯ ಇಜ್ಜಿ. ನಿಕುಲು ವೃಕ್ಷದ ಕಾಂಡವಾದುಲ್ಲರು. ಬ್ರಾಹ್ಮಣರ್ನ ಸ್ಥಾನ ವೃಕ್ಷಡು ಒಲ್ಪ ತೋಜ್ಪಾವಡಾಪುಂಡು ಬೇರುಡು ತೊಜ್ಪಾವಡಾಪುಂಡು ಅತ್ತೆ. ಐದವರ ನಿಕುಲು ಫೌಂಡೇಶನ್ ಆದುಲ್ಲರು. ನಿಕುಲ್ನ ಅಲೆ ವಿಶ್ವಡು ಪರಡುಂಡು. ಐನರ್ದವರ ಬಾಪ್ತಾದ ವಿಶೇಷ ಸಹಕಾರಡು ಬ್ರಹ್ಮ ಬಾಬನ ಸಮಾನ ಆಪುನ ವಿಧಿ ವೈರಾಗ್ಯ ವೃತ್ತಿದ ಕಡೆಗೆ ವಿಶೇಷ ಗಮನವನ್ನು ಕಣವೊಂದುಲ್ಲೆರು. ಪ್ರತಿಯೊರಿಯರ್ದಲ ಅನುಭವಡು ಮೊಕುಲು ಸಾಧನದ ವಶ ಆದಿಜ್ಜೆರು. ಸಾಧನಡು ಕುಪ್ಪುನಂಚಿನಕುಲು ಪಂದು ಮಾತಲ ಇತ್ತುಂಡಲ ವೈರಾಗ್ಯ ವೃತ್ತಿ ಪಡ್ ಅವಶ್ಯಕ ಸಾಧನನು ಉಪಯೋಗ ಮಲ್ಪುಲೆ. ಅಂಡ ಏತು ಸಾಧ್ಯನೋ ಆತು ಹೃದಯದ ವೈರಾಗ್ಯ ವೃತ್ತಿರ್ದು ಸಾಧನೆದ ವಶೀಭೂತ ಅದು ಅತ್ತು. ಇತ್ತೆ ಸಾಧನೆದ ವಾಯುಮಂಡಲನು 4 ಕಡೆ ತಯಾರು ಮಲ್ಪುಲೆ. ಸಮಯದ ಕೈತಲ್ದ ಪ್ರಮಾಣ ಇತ್ತೆ ಬೇಹದ್ದದ ವೈರಾಗ್ಯನೇ ಸತ್ಯ ತಪಸ್ಸು ಅಂಚನೆ ಸಾಧನವಾದುಂಡು. ಸೇವೆದ ವಿಸ್ತಾರ ಈ ವರ್ಷಡು ಮಸ್ತ್ ಮಲ್ತುದರು. ಈ ವರ್ಷ 4 ಕಡೆ ಮಲ್ಲ ಮಲ್ಲ ಕಾರ್ಯಕ್ರಮವನ್ನು ಮಲ್ತುದರು. ಅಂಚನೆ ಸೇವೆರ್ದು ಸಹಯೋಗಿ ಆತ್ಮಲು ಸಹ ಮಸ್ತ್ ಆದುಲ್ಲೆರು. ಕೈತಲ್ ಬೈದೇರು ಸಂಪರ್ಕಡು ಬೈದೇರು ಅಂಡ ಕೇವಲ ಸಹಯೋಗಿ ಆದು ಮಲ್ಪೊಡ. ಕೇವಲ ಇಡೆ ಮುಟ್ಟಗು ದೀವಡ ಎಡ್ಡೆಡ್ಡೆ ಕರ್ಮಯೋಗಿ ಆತ್ಮಲುಲ್ಲೆರು. ಇತ್ತೆ ಆ ಸಹಯೋಗಿ ಕ್ವಾಲಿಟಿ ಆತ್ಮನು ನನಾತ್ ಸಂಬಂಧಡು ದೇತೊಂದು ಬಲೆ ಅನುಭವ ಮಲ್ಪಲೆ. ಓ ಇರ್ದು ಸಹಯೋಗಿ ಇರ್ದು ಸಹಜ ಯೋಗಿ ಆದು ಬುಡಡು. ಇಂದೆಕಾದು ಒಂಜಿ ಸಾಧನೆದ ವಾಯುಮಂಡಲ ಅಂಚನೆ ರಡ್ಡನೆ ಬೇಹದ್ದದ ವೈರಾಗ್ಯ ವೃತ್ತಿದ ವಾಯುಮಂಡಲ ಒಪ್ಪಡು. ಅಪಗ ಇಂದೆರ್ದು ಸಹಯೋಗಿ ಸಹಜ ಯೋಗಿ ಆದು ಬುಡ್ಪೇರು. ಅಕಲ್ನ ಮಿತ್ತು ಅತಂಡ ಅಕಲ್ನ ಸೇವೆ ಭಲೆ ಮಲ್ಪೇರು. ಅಂಡ ಜೊತಿಟು ಸಾಧನೆ ತಪಸ್ಸುದ ವಾಯುಮಂಡಲ ಅವಶ್ಯ ಆದುಂಡು. ಇತ್ತೆ 4 ಕಡೆ ಶಕ್ತಿಶಾಲಿ ತಪಸ್ಸು ಮಲ್ಪೊಡು. ಈ ತಪಸ್ಸು ಮನಸ್ಸ ಸೇವೆಗೆ ನಿಮಿತ್ತ ಆವಡು. ಇಂಚಿನ ಶಕ್ತಿಶಾಲಿ ಸೇವೆ ಇತ್ತೆ ತಪಸ್ಸರ್ದು ಮಲ್ಪೊಡು. ಇತ್ತೆ ಮನಸ್ಸ ಸೇವೆ ಪಂಡ ಸಂಕಲ್ಪದ ಮೂಲಕ ಸೇವೆದ ಟಚಿಂಗ್ ಆವಡು. ಇಂದೆತ ಅವಶ್ಯಕತೆ ಉಂಡು. ಕೈತಲ್ದ ಅತನ ಸಮಯದ ಕೈತಲ್ ಬರೊಂದುಂಡು. ನಿರಂತರ ಸ್ಥಿತಿ ಅಂಚನೆ ನಿರಂತರ ಶಕ್ತಿಶಾಲಿ ವಾಯುಮಂಡಲದ ಅವಶ್ಯಕತೆ ಉಂಡು. ಬಾಬನ ಸಮಾನ ಆವಡು ಪಂದಿತ್ತಂಡ ಸುರುಕು ಬೇಹದ್ದದ ವೈರಾಗ್ಯ ವೃತ್ತಿನ ಧಾರಣೆ ಮಲ್ಪುಲೆ. ಅಂತ್ಯ ಮುಟ್ಟಲ ಬ್ರಹ್ಮ ಬಾಬಡ ಇಂದು ಉಂಡು ವಿಶೇಷತೆಯನ್ನು ತುಯ್ಯರು. ವೈಭವಡು ಮೋಹ ಇಜ್ಜಂಡು ಜೋಕ್ಲೆಡ್ಲ ಇಜ್ಜಂಡು ಮಾತೆನೊಟ್ಟಿಗೆ ವೈರಾಗ್ಯ ವೃತ್ತಿ ಅಂಚಂದು ಇತ್ತೆದ ದಿನದ ಬಾಬನ ಸಮಾನ ಆಪುನ ಪಾಠನು ಪಕ್ಕ ಮಲ್ತೊನ್ಲೆ. ಬ್ರಹ್ಮ ಬಾಬನ ಸಮಾನ ಆವಡಾಪುಂಡು. ಇಂಚಿನ ದೃಢ ನಿಶ್ಚಯ ಅವಶ್ಯವಾದ ಮುಂದುವರಿಯುಂಡು. ಎಡ್ಡೆ ವಿಷಯ ಇನಿ ವಾ ಪಾತೆರನು ಅಂಡರ್ಲೈನ್ ಮಲ್ತುದರು. ಬೇಹದ್ದದ ವೈರಾಗ್ಯ ಇತ್ತೆ ಆತ್ಮಲೇನು ಇಚ್ಚೆರ್ದು ಬಚಾವ್ ಮಲ್ಪುಲೆ. ಪಾಪ ಮಸ್ತ್ ದುಃಖಿ ಆದುಲ್ಲೆರು ಮಸ್ತ್ ತೊಂದರೆಡುಲ್ಲೆರು. ಅಂಚಂದು ಇತ್ತೆ ದಯಾಹೃದಯಾದು ದಯತ ಅಳೆನು ಬೇಹದ್ದದ ವೈರಾಗ್ಯ ವೃತ್ತಿದ ಮೂಲಕ ಪರಡಲೆ. ಇತ್ತೆ ಮಾತ ಶ್ರೇಷ್ಠಾತಿಶ್ರೇಷ್ಠ ಪರಮಧಾಮುಡು ಬಾಬನ ಜೊತೆ ಕುಳಿದು ಸರ್ವ ಆತ್ಮಗು ದಯತ ದೃಷ್ಟಿನು ಕೊರ್ಲೆ ಪ್ರಕಂಪನನು ಪರಡಲೆ ಪರಡೆರ ಸಾಧ್ಯನುಂಡತ್ತೆ. ಅಂಚಂದಿತ್ತೆ ಪರಮಧಾಮುಡು ಬಾಬನ ಜೊತೆ ಕುಳಿದು ಬಿಡ್ಲೆ ಅಲ್ಪೊಡ್ದು ಈ ಬೇಹದ್ದದ ವಾಯುಮಂಡಲವನ್ನು ಪರಡಲೆ. ಬಾಪ್ತಾದ ಡ್ರಿಲ್ ಮಲ್ಪೇರು.
ಒಡ್ಡ ವಿಷಯ. ನಾಲ್ ಕಡೆತ ಸರ್ವ ಅತಿ ಸ್ನೇಹಿ ಜೋಕ್ಲೆಗ್ ಸರ್ವ ನಾಲ್ ಕಡೆತ ಸಾಧನ ಮಲ್ಪನಂಚಿನ ಶ್ರೇಷ್ಠ ಆತ್ಮಗು ಬಾಪ್ತಾದಾಗ ಇಡೀ ದಿನೊಟ್ಟು ಮಸ್ತ್ ಪ್ರೀತಿದ ಮಧುರ ಮಧುರ ಗೀತೆನು ಪನ್ಪುನಂಚಿನ ಆತ್ಮಿಕ ವಾರ್ತಾಲಾಪ ಮಲ್ಪುನಂಚಿನ ಶಕ್ತಿಯರಿಗೆ ಗುಣಕುಲ ವರದಾನರ್ದು ಜೋಲಿಗಿನ ದಿಂಜವನಂಚಿನ ಬಾಪ್ತಾದಾಗ ಮಾತನಾಲ ಗೀತೆ ಕುಶಿತ ಗೀತೆ ಸ್ನೇಹದ ಗೀತೆ ಆತ್ಮಿಕ ನಶಿತ ಗೀತೆ ಮಧುರ ಮಧುರ ಪಾತ್ಯರುಳು ಮಸ್ತ್ ಮಸ್ತ್ ಹೃದಯನು ಆನಂದ ಪಡಿಸವನಂಚಿನ ಗೀತೆಲು ಕೇರೊಂದುಂಡು ಅಂಚನೆ ಬಾಪ್ತಾದ ಸಹ ಕೇನೆಟ್ಟುಲ ಅಂಚನೆ ಮಿಲನ ಮಲ್ಪುನೆಟ್ಟು ಲವಲಿ ನಾದುಲ್ಲಿರು ಅಂಚಂದು ಇಂಚಿನ ಸತ್ಯ ಹೃದಯದ ಪಾತ್ಯರನು ಪನ್ಪುನಂಚಿನ ಜೋಕ್ಲು ಮಹಾನ್ ಆದುಲ್ಲಿರು ಅಂಚನೆ ಸದಾ ಮಹಾನ್ ಆದುಪ್ಪೇರು ಇಂಚಿನ ಮಧುರ ಮಧುರ ಜೋಕ್ಲು ಸದಾ ಬೇಹದ್ದುದ ವೈರಾಗ್ಯ ವೃತ್ತಿನ ಉಪಯೋಗ ಮಲ್ಪನಂಚಿನ ದೃಢ ನಿಶ್ಚಯ ಬುದ್ಧಿ ಜೋಕ್ಲಿಗೆ ಬಾಪ್ತಾದ ಒಂಜೆತ ಬದಲಾದ ಪದಮದಾತ ರಿಟರ್ನ್ ಸ್ನೇಹನು ಕೊರಂದುಲ್ಲಿರು ಹೃದಯ ರಾಮನ ಹೃದಯಡು ಉಪ್ಪುನಂಚಿನ ಮಾತ ಜೋಕ್ಲಿಗ್ಲ ಮಸ್ತ್ ಮಸ್ತ್ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ಏರು ಮಾತ ಪಿದೆಯಿದ್ದು ಕುಳಿದು ಕೇಣುದುಲ್ಲಿರು ಅಕ್ಲೇನು ಸಹ ಬಾಬಾ ತೂವೊಂದುಲ್ಲಿರು ಅಂಚನೆ ಬಾಪ್ತಾದ ದೂರಡು ತೂಪುಜೇರು ಅಂಡ ಮಾತ ಕಡೆತ ಜೋಕ್ಲೆನು ಎದುರುಡು ತೂದು ನೆನಪು ಪ್ರೀತಿ ಅಂಚೆನು ಶುಭಾಶಯಲು ಅಂಚನೆ ನೆನಪದ ಉಡುಗೊರೆ ಅಂಚನೆ ನೆನಪದ ಪತ್ರುಲ ರಿಟರ್ನ್ ಕೊರಂದುಲ್ಲಿರು ಸದಾ ರಾಪನ ಕಲೆಟು ರಾಪನ ಅಂಚಿನ ಸತ್ಯ ಸದಾ ಸಂಪನ್ನ ಅದುಪ್ಪರು ಎಡ್ಡ ವಿಷಯ ವರದಾನ ಶ್ರೇಷ್ಠ ಸಂಕಲ್ಪದ ಶಕ್ತಿದ ಮೂಲಕ ಸಿದ್ಧಿನು ಪ್ರಾಪ್ತಿ ಮಲ್ತೊನ್ನಂಚಿನ ಸಿದ್ಧಿ ಸ್ವರೂಪ ಭವ ನಿಕುಲು ಮಾಸ್ಟರ್ ಸರ್ವಶಕ್ತಿವಾನ್ ಜೋಕ್ಲ ಸಂಕಲ್ಪಡು ಈತು ಶಕ್ತಿ ಉಂಡು ಒಯ್ನು ವಾ ಸಮಯಡು ಬೋಡಾಂಡಲ ಐನು ಮಲ್ಪೊಲಿ ಬೊಕ್ಕ ಮಲ್ಪರ್ಲ ಸಾಧ್ಯ ಉಂಡು ಇದ್ದಾಯ ಪಂಡ ನಿಕಲ್ನ ಸಂಕಲ್ಪ ಸದಾ ಶುಭ ಶ್ರೇಷ್ಠ ಬೊಕ್ಕ ಕಲ್ಯಾಣಕಾರಿಯಾದುಂಡು ಓ ಶ್ರೇಷ್ಠ ಬೊಕ್ಕ ಕಲ್ಯಾಣಕಾರಿ ಸಂಕಲ್ಪ ಅವು ಖಂಡಿತ ಸಿದ್ಧಿಯಾದುಂಡು ಮನಸ್ಸು ಸದಾ ಏಕಾಗ್ರ ಅರ್ಥಾತ್ ಒಂಜೆ ಸ್ಥಾನೋಡು ಸ್ಥಿರವಾದುಂಡು ತಿರ್ಗೊಂದಿಜ್ಜಿ ಒಲ್ಪ ಬೋಡು ಅಲ್ಪ ಮನಸ್ಸನ್ನು ಸ್ಥಿತ ಮಲ್ಪರೆ ಸಾಧ್ಯ ಇಂದೆರ್ದು ಸಿದ್ಧಿ ಸ್ವರೂಪ ಸ್ವತವಾದಾದು ಬುಡ್ಪೈರು ಸ್ಲೋಗನ್ ಪರಿಸ್ಥಿತಿದ ಏರುಪೇರಿದ ಪ್ರಭಾವರ್ದು ರಕ್ಷಣೆ ಮಲ್ಪೊಡೊಂದಿತ್ತಂಡ ವಿದೇಹಿ ಸ್ಥಿತಿ ಟುಪ್ಪುನ ಅಭ್ಯಾಸ ಮಲ್ಪಲೆ ಅಚ್ಚ ಓಂ ಶಾಂತಿ.